ಹಾಯ್ ಹಲೋ ನಮಸ್ತೆ ಮಾತಾರೆಗ್ಲ ಸೊ ಎನ್ನಗೈಟ್ ಒಂಜಿ ಸ್ಪೆಷಲ್ ಆಯ್ನ ಬಾಕ್ಸ್ ಉಂಡು ಒಂಜಿ ಪವರ್ ಬ್ಯಾಂಕ್ ಆಕ್ಚುಲಿ ನಾನು ನೆನೆ ಫ್ಲಿಪ್ಕಾರ್ಟ್ ಆರ್ಡರ್ ಮಾಡ್ತೀನಿ ತೂಕ ಎಂಚ ಉಂಡು ಪವರ್ ಬ್ಯಾಂಕ್ ಬಂದು ಸೊ ಒಂದು ಆಕ್ಚುಲಿ ಫೋಟೋನಿಕ್ಸ್ ದಕಲ್ನ ಪವರ್ ಬ್ಯಾಂಕ್ ಡೈರೆಕ್ಟ್ ಓಪನ್ ಮಲ್ತಿಗಿನಿ ನಮಕ್ ನದ ಗಾಟ್ ಬಾಕ್ಸ್ ಮಾರೆ ಕಾರ್ ಮದ ಸೊ ಇಂಚ ಬರ್ಪುಂಡು ಲಕ್ಸೆಲ್ ಬೈಂಡ್ ಮಿನಿ 20K ಪಂದ್ ಫೋಟೋನಿಕ್ಸ್ ದಕಲ್ನ ಫೋಟೋನಿಕ್ಸ್ ಆಕ್ಚುಲಿ ಇಂಡಿಯನ್ ಬ್ರ್ಯಾಂಡ್ ಅಕಲ್ನ ಮೊಬೈಲ್ ಆಕ್ಸೆಸರೀಸ್ ಬೊಕ್ಕ ಬೇತೆ ಕಂಪ್ಯೂಟರ್ PC ಆಕ್ಸೆಸರೀಸ್ ಬೊಕ್ಕ ಬ್ಲೂಟೂತ್ ಸ್ಪೀಕರ್ ಇಯರ್ಬಡ್ ಮಸ್ತ್ ವಾಚ್ ಅವನ್ ಕೆಲ ಉಂಡು ಅಕಲ್ನ ಪ್ರಾಡಕ್ಟ್ ಸೊ ಒಂದು 22.5 ವಾಟ್ ದ ಫಾಸ್ಟ್ ಚಾರ್ಜಿಂಗ್ ಸಪೋರ್ಟ್ ಇಪ್ಪು ನಂಚಿತ್ನ ಒಂಜಿ ಪವರ್ ಬ್ಯಾಂಕ್ ಸೊ ನೆಕ್ ಆಕ್ಚುಲಿ 4000 ಸಮಥಿಂಗ್ ಉಂಡು ಎಂಕಲ್ನ ಫ್ಲಿಪ್ಕಾರ್ಟ್ ದ ಸಾಸ ಲೇಲೆ ಸೇಲ್ಡ್ ನಮಗೆ 1300 ಧನ್ಯ ಪರ್ಚೇಸ್ ಮಾಡ್ತೀನಿ ನೀನು ಸರ್ ಓಪನ್ ಮಲ್ತಿಗಿನಿ ಡೈರೆಕ್ಟ್ ಅದು ದಾಲೆಜ್ಜಿ ನೆಟ್ ಬಾಕ್ಸ್ ಟೈಪ್ ಸಿ ಇನ್ಪುಟ್ ಬೊಕೊಂಜಿ ಪಂಡ ನೆಟ್ ಐಫೋನ್ ಲ ಚಾರ್ಜ್ ದಿವೊಲಿ ರಡ್ ಇನ್ಬಿಲ್ಟ್ ಕೇಬಲ್ ಬರ್ಪುಂಡು ಬೊಕ ಆಸ್ ಯೂಶುವಲ್ ಟೈಪ್ ಸಿ ಚಾರ್ಜಿಂಗ್ ಪೋರ್ಟ್ ಉಂಡು ನೆಟ್ ಬೊಕೊಂಜಿ LED ಡಿಸ್ಪ್ಲೇ ಬೊಕೊಂಜಿ ವೇಕಪ್ ಬಟನ್ ಇನ್ಬಿಲ್ಟ್ ಕೇಬಲ್ಸ್ ಸಪೋರ್ಟ್ ಉಂಡು ಆತೆ ಬೊಕ ದಾಲೆಜ್ಜಿ 1 year ವ್ಯಾರಂಟಿ ಉಂಡು ಸ್ಕ್ಯಾನ್ ಮಲ್ಪೊಡಿಗೆ ಸೈಡ್ ದಿಕ್ಕ ಸೊ ಡೈರೆಕ್ಟ್ ಅದು ಉನೇನು ಓಪನ್ ಮಲ್ತಂಡ ನಮಕ್ ಒಂಜಿ ಯೂಸರ್ ಮ್ಯಾನುವಲ್ ಕ್ವಿಕ್ ಸ್ಟಾರ್ಟ್ ಗೈಡ್ ಯೂಸರ್ ಮ್ಯಾನುವಲ್ ಸೈಡ್ ದಿಂದ ಡೈರೆಕ್ಟ್ ಅದು ಒಂಜಿ ಎಡ್ಡ ಕ್ವಾಲಿಟಿ ದ ಕೇಬಲ್ ಉಂಡವೆ ಫಾಸ್ಟ್ ಚಾರ್ಜಿಂಗ್ ಕೇಬಲ್ ಒಂದು ಹೈ ಕ್ವಾಲಿಟಿ ಈ ತಪ್ಪೊಂಡು ಮಾರಿ ಕೇಬಲ್ ಟೈಪ್ ಸಿ ಇರ್ದು ಟೈಪ್ ಸಿ ಆಕ್ಚುಲಿ ಒಂದು ನೆಟ್ ಲ ಫೋಟ್ರಾನಿಕ್ಸ್ ಅಕಲ್ನ ಬ್ರ್ಯಾಂಡ್ ನೇಮ್ ಉಂಡು ಸೊ ಡೈರೆಕ್ಟ್ ಅದು ಈ ಇಂಚ ಬೈದಂಡು ಪವರ್ ಬ್ಯಾಂಕ್ 20,000 mAh ದ 20,000 mAh ಅಂಡಲ್ಲ ಏತ್ ಕಂಫರ್ಟ್ ಉಂಡು ಪಂಡ ಆಕ್ಚುಲಿ ಇಂಚ ಕೈಟ್ ಇಂಚ ಫೋಟ್ ಮಲ್ಪಲಿ ಸೊ ಎನ್ನ ಆಕ್ಚುಲಿ ದುಂಬೆನ್ ಯೂಸ್ ಮಲ್ಪುನು ಸೇಮ್ ಪವರ್ ಬ್ಯಾಂಕ್ 10,000 mAh ದ ಸೊ ಒಂದುಲ ಪಂಡ ಫೋಟೋನಿಕ್ಸ್ ತಕಲ್ನೇನೆ ಸೊ ನೆಟ್ ಪಂಡ ಮ್ಯಾಕ್ಸ್ ಏಪ್ ಪಂಡ ವೈರ್ಲೆಸ್ ಚಾರ್ಜಿಂಗ್ ಸಪೋರ್ಟ್ ಉಂಡು ನೆಟ್ ಸೊ ನೆಟ್ ಓಲ ವೈರ್ಲೆಸ್ ಚಾರ್ಜಿಂಗ್ ಸಪೋರ್ಟ್ ಇಜ್ಜಿ ಒಂದು 20,000 mAh ಒಂದು ಸೇಮ್ ಕಂಪನಿದ 10,000 mAh ದ ಬ್ಯಾಟ್ರಿ ಸೊ ಒಂದ್ಲತ್ಲಿ ಕಂಫರ್ಟ್ ಒಂಜೆ ಕೈಟ್ ಪಾಕೆಟೆಡ್ ಪಾಡ್ಪಸ್ ಪೋಲಿ ಸೊ ಒಂದು ಲಂಚನೆ ನೆಕ್ ಕಂಪೇರ್ ಮಲ್ತಂಡ ಒಂತ ದಪ್ಪುಂಡು ಪಂಡ 20,000 mAh ದ ಬ್ಯಾಟ್ರಿ ಅಂಚದ ಸೊ ತೂಕ ಏನ ಪೊರ ಉಂಡಿಂದ ನೆಟ್ ಸೊ ಇನ್ಬಿಲ್ಟ್ ಕೇಬಲ್ ಉಂಡುತ್ಲೆ ಕೇಬಲ್ ಕ್ಯಾರಿ ಮಲ್ಪುನ ನಿಂಪುನ ಮಂಡೆ ಬೆಚ್ಚೆಜ್ ನೆಟ್ಟೆ ಉಂಡು ಐಫೋನ್ ಮಿನಿ ಚಾರ್ಜ್ ಮಲ್ಪರ ಎತ್ತಂದ ಲೈಟ್ನಿಂಗ್ ಪೋರ್ಟ್ ಸೊ ಅವು ಉಂಡು ಸಪೋರ್ಟ್ ಬೊಕ ಕುಡನ್ ಕೇಬಲ್ ಉಂಡು ಟೈಪ್ ಸಿ ಇಡೆಗೆ ಇಂಜ ಅಟ್ಯಾಚ್ ಮಾಡ್ತನ ಟೈಪ್ ಸಿ ರಪಕ್ಕ ಕೇಬಲ್ ಇಜ್ಜಿ ಮಾರೆ ಮೊಬೈಲ್ ಚಾರ್ಜ್ ಮಾರೆ ಕೇಬಲ್ ಕ್ಯಾರಿ ಮಲ್ಪೊಡು ಸಪರೇಟ್ ಸೊ ಒಂದು ಅವು ಪುರ ಟೆನ್ಷನ್ ಇಜ್ಜಿ ನೆಟ್ ಇನ್ಬಿಲ್ಟ್ ಕೇಬಲ್ ಉಂಡು ನಿಕಲ್ನ ಫೋನ್ ಚಾರ್ಜ್ ಮಲ್ಪೊಲಿ ನೆಟ್ ಸೊ ನೆಕ್ಸ್ಟ್ ಒಂದು ಡೆಡಿಕೇಟೆಡ್ ಪವರ್ ಬಟನ್ ಉಂಡು ನೆಟ್ ಆಕ್ಚುಲಿ ಇಂಡಿಕೇಟರ್ ಉಂಡು LED ಇಂಡಿಕೇಟರ್ ಸೊ 8% ಬ್ಯಾಟ್ರಿ ಉಂಡು ಪಂದ್ ನೆಟ್ ದೊಜೆಪೌಂಡು ಬೊಕ ಬ್ಯಾಟ್ರಿ ಫುಲ್ ಹಾಕಿನಿ ಮೂಲೊಂಜಿ 2-3 ಇಂಡಿಕೇಟರ್ ಬರ್ಪುಂಡು ಸೊ ಆಕ್ಚುಲಿ ಒಂದು ನೆಟ್ ಚಾರ್ಜ್ ದೀನಗಾಲ ನೆಟ್ ಕೇಬಲ್ ಉಂಡು ನೆಟ್ ಚಾರ್ಜ್ ದಿಯೋಲಿ ಡೈರೆಕ್ಟ್ ಆದ್ ಮಂಡೆ ವೆಚ್ಚೆಜ್ಜಿ ಸೊ ನೆಟ್ ನಿಕಲ್ನ ಫಾಸ್ಟ್ ಚಾರ್ಜಿಂಗ್ 22.5 watt ದಾನ್ಯ ಫಾಸ್ಟ್ ಚಾರ್ಜಿಂಗ್ ಆಪುಂಡು ಸೊ ನಿಕಲ್ನ ಕೆಲ ಮೊಬೈಲ್ ಊಕ್ ಚಾರ್ಜ್ ಪುರ ಸಪೋರ್ಟ್ ಇತ್ತಂಡ ಪಂಡ ರ್ಯಾಪಿಡ್ ಚಾರ್ಜ್ ಪುರ ಸಪೋರ್ಟ್ ಇತ್ತಂಡ ಎಟ್ ಎ ಟೈಮ್ ಒಂಜಿ 2-3-4 ಮೊಬೈಲ್ ಚಾರ್ಜ್ ದಿಯೋಲಿ ನೆಟ್ ಎಟ್ ಎ ಟೈಮ್ ಸೊ ಬ್ಯಾಟ್ರಿ ಬ್ಯಾಕಪ್ ಲಂಚನೆ ಆಕ್ಚುಲಿ ಸೇಮ್ ಕಂಪನಿದ ಫೋಟೋನಿಕ್ಸ್ ತಕಲ್ನ ಯೂಸ್ ಮಲ್ತೊಂಜಿ 6 ಮಂತ್ ಮುಟಾಂಡ್ ಸೊ ಬ್ಯಾಟ್ರಿ ಬ್ಯಾಕಪ್ ಪೂರ ದಾಲ ಪ್ರಾಬ್ಲಮ್ ಇದ್ದ ಮುಟಲ್ಲ ಕೆಲಸರಿ ತಿರ್ತು ಬೋರುಂಡು ನೆತ್ತ ಬಿಲ್ಡ್ ಕ್ವಾಲಿಟಿ ಲಂಚನೆ ಮಸ್ತ್ ಸ್ಟ್ರಾಂಗ್ ಉಂಡು ಸಾಧಾರಣ ಪಾಕೆಟೆಡ್ ಪಾರ್ಲ ಪಸಂ ಪೋಲಿ ದಾಲ ಟೆನ್ಷನ್ ಇಜ್ಜಿ ಒಡೆಂಡ ಟ್ರಿಪ್ ಗೋ ಇಡ ಒಡೆಂಡ ಪೋರ್ ಎತ್ತಂದ ಕಾಲೇಜ್ ಆಫೀಸ್ ಯೂಸ್ ಮರಿಯಲಾಡ ಪೂರ ಕರೆಂಟ್ ಇಪ್ಪುಜಿ ಮರ ನಮ್ಮ ಸೈಡ್ ಬರ್ಸ ಬತ್ತಂದ ಸಾಧಾರಣ 2-3 ದಿನ ಕರೆಂಟ್ ಇಪ್ಪುಜಿ ಆ ಟೈಮ್ ಪೂರ ಬೋರ್ಡ್ ಹಾಕೊಂಡು ಪಂದ ನಾನು ಆಕ್ಚುಲಿ ಬೈ ಮಾಡ್ತೀನಿ ಮಸ್ತ್ ಯೂಸ್ ಉಂಡು ಎಂಕಂತ ಮಸ್ತ್ ಯೂಸ್ ಉಂಡು ದಯಪಂಡ ಎನ್ನ ಮೊಬೈಲ್ ಪೂರ ಬ್ಲಾಗ್ ಮಾಡ್ಕೊಂಡಾಗ ಕಂಟಿನ್ಯೂಸ್ ಚಾರ್ಜ್ ದಿವಂದೆ ಪೋಡ ಹಾಕೊಂಡು ಸೊ ನೆಟ್ ವೈರ್ಲೆಸ್ ಚಾರ್ಜಿಂಗ್ ಸಪೋರ್ಟ್ ದಲ್ಲಿ ಬರ್ಪುಂಡು ಐಕೊಂಜಿ 500 rupees ಮೂಟ ಎಕ್ಸ್ಟ್ರಾ ಪಂಡ ಜಾಸ್ತಿ ಇಪ್ಪ ಹಿಂಗ್ ಬರ್ಚು ವೈರ್ಲೆಸ್ ಚಾರ್ಜಿಂಗ್ ಆಲ್ರೆಡಿ ಒಂಜಿ ಉಂಡು ಸೊ ಐಗೋಸ್ಕರ ಉನೇನು ಆರ್ಡರ್ ಮಾಡ್ತೀನಿ ಇಟ್ಲಾಗ್ಲಿ ಎರಗಂಡಲ ಸೇಮ್ ಫೋಟೋನಿಕ್ಸ್ ತಕಲ್ನ ಪವರ್ ಬ್ಯಾಂಕ್ ದ ಒಂದ್ ಸೇಮ್ ಇಂಚಿತ್ ನನಗೆ ಬೋರ್ಡ್ ಇಂದ ನೆತ್ತ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡುವೆ ಪೋದ್ ಬೈ ಮಲ್ಪೊಲಿ ಸೊ ಆತೆ ಈ ವ್ಲಾಗ್ ಒಂಜಿ ಹೊಸ ಇನ್ಫಾರ್ಮೇಶನ್ ನಿಕ್ಲೆಗ್ ತೆರಿಲೆಕ ಆತಿ ಒಂಜಿ ಹೊಸ ಗ್ಯಾಜೆಟ್ ದ ಬಗ್ಗೆ ಪವರ್ ಬ್ಯಾಂಕ್ ಎರಗಂಡಲ ಬೋರ್ಡ್ ಇತ್ತಂಡ ತೂವಲಿ ಆರ್ಡರ್ ಮಲ್ಪೊಲಿ ಸಾಸ ಸೇಲ್ ಇತ್ತ ಫ್ಲಿಪ್ಕಾರ್ಟ್ ಸಾಸ ಸೇಲ್ ಆವೊಂದುಂಡು ಸಾಸ ಲೇಲೆ ಸೊ ಸಾಸ ಲೇಲೆ ನಿಕ್ಲೆಗ್ ಎರಗಂಡಲ ಬೋರ್ಡ್ ಇತ್ತಂಡ ಆರ್ಡರ್ ಮಲ್ಪೊಲಿ ತೂಪೆ ಲಿಂಕ್ ಅನ್ನು ಪಾಡುವೆ ಡಿಸ್ಕ್ರಿಪ್ಷನ್ ಸೊ ಕುಡಂಜಿ ಅನ್ನ ಸೇಮ್ ಫೋಟೋನಿಕ್ಸ್ ತಕಲ್ನ ಮೈಕ್ ಒಂಜಿ ಆರ್ಡರ್ ಮಲ್ದೆ ಸೊ ಐತ ವಿಡಿಯೋ ಸಪರೇಟ್ ಮಲ್ಪೇನ್ ಡ್ಯಾಶ್ ಕ್ಯಾಮ್ ಮೈಕ್ ಪಂಡ ಯಾನ್ ಮೋಟೋ ವ್ಲಾಗ್ ಮಲ್ಪನಾಗ ಬೊಕ್ಕ ಬಾಕಿದ ಟೈಮ್ ನಾರ್ಮಲ್ ವ್ಲಾಗ್ ಪುರ ಮಲ್ಪನಾಗ ಏನಿತ್ತ ಅವೇನೆ ಯೂಸ್ ಮಲ್ಪನು ಸೊ ಆಕ್ಚುಲಿ ಇತ್ತದ ಒಂದು ವ್ಲಾಗ್ ಲ ಯಾನ್ ಅವೇ ಮೈಕ್ ಯೂಸ್ ಮಲ್ತೊಂದು ಶೂಟ್ ಮಲ್ತೊಂದು ಇಪ್ಪುನು ಸೊ ವಾಯ್ಸ್ ಕ್ವಾಲಿಟಿ ಎಂಚ ಉಂಡು ಬಂದ ಎಂಕ್ಲ ಗೊತ್ತಿಜ್ಜಿ ಪಂಡ ಆಕ್ಟಿವ್ ನಾಯ್ಸ್ ಕ್ಯಾನ್ಸಲೇಷನ್ ಪುರ ಉಂಡು ಗೈಟ್ ಆ ಮೈಕ್ ಯಾನ್ ಯೂಸ್ ಮಲ್ಪುನ ಸೊ ಐತ ವಿಡಿಯೋ ಯಾನ್ ಆಯ್ನತ್ ಬೇಗ ಮಲ್ಪೆ ಮೈಕ್ ದ ವಿಡಿಯೋ ಬೋರ್ಡ್ ಇತ್ತಂಡ ಪಂಡ ಏರಂಡ ವ್ಲಾಗರ್ ಕಂಟೆಂಟ್ ಕ್ರಿಯೇಟರ್ ಏರಂಡ ಇತ್ತಂಡ ನಿಕ್ಲೆಗ್ ಮೈಕ್ ಮಿನಿ ಬೋರ್ಡ್ ಇತ್ತಂಡ ಕಮ್ಮಿ ಪ್ರೈಸ್ಡ್ ಸೊ ಒಂಜಿ 1000 rupees ದ ಬಜೆಟ್ ಒಂಜಿ ಎಡ್ಡೆ ಮೈಕ್ ಬೋರ್ಡ್ ಇತ್ತಂಡ ತೂವೋಲಿ ಸೊ ಐತ ವಿಡಿಯೋ ಮಲ್ಪೇನ್ ಸೊ ಒಂದು ವ್ಲಾಗ್ ಹಿಡಿತೆ
ಜಸ್ಟ್ ಒಂಜಿ ಇನ್ಫಾರ್ಮೇಶನ್ ಈ ಪವರ್ ಬ್ಯಾಂಕ್ ದ. ಸೊ ವ್ಲಾಗ್ ಇಷ್ಟ ಆದಿತ್ತಂಡ ನಮ್ಮ ಯೂಟ್ಯೂಬ್ ಚಾನೆಲ್ ಉಂಡು ನಿತೇಶ್ ಅಜಯಕರ್ ಪಂದ್. ಸೊ ಪೋದ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತದೆ ನಿಕಲ್ನ ಒಂಜಿ ಫಾಲೋ ಮಲ್ಪ್ಲಿ ಅಂಚನೆ ಫೇಸ್ಬುಕ್ ಬೊಕ ಇನ್ಸ್ಟಾಗ್ರಾಮ್ ಉಂಡ ಸೇಮ್ ನೇಮ್ ಇಪ್ಪುನು. ಓಕೆ ಆತೆ ಈ ವ್ಲಾಗ್ ನೆಕ್ಸ್ಟ್ ವ್ಲಾಗ್ ಸಿಗ ಅದ ಮುಟ್ಟ ಮಾತಾರೆಗ್ಲ ಟಾಟಾ ಬೈ ಬಾಯ್.